ಸೂಪರ್ ಮೂವಿ. ಸೂಪರ್ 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 ಬಜಿ ಪಿರಿಕಿಲು ಮಾತ್ರ ಅದು ಪುತ್ತೂರದ ಮುತ್ತೂಲು ಸೇರಿದು ಮಲ್ತದ ನಂಚಿನ ಸಿನಿಮಾ. ಎಲ್ಲ ಕಡೆಯಿಂದ ಒಳ್ಳೆ ರೆಸ್ಪಾನ್ಸ್ ಬರ್ತಾ ಇದೆ, ತುಂಬ ಖುಷಿ ಆಗ್ತಾ ಇದೆ. ಎಲ್ಲ ಕಡೆ ಅಂದರೆ ಈಗ ಮಂಗಳೂರಲ್ಲಿ ಅಥವಾ ಮೂಡುಬಿದ್ರೆ, ಕಾರ್ಕಳ ಎಲ್ಲ ಕಡೆಯಿಂದಲೂ ಕೂಡ ಒಳ್ಳೆ ರೆಸ್ಪಾನ್ಸ್ ಸಿಗ್ತಾ ಇದೆ. ಎಲ್ಲರೂ ಕೂಡ ಥಿಯೇಟ್ರಿಗೆ ಬಂದು ಸಿನಿಮಾ ನೋಡಿ ಹೊಸಬ್ರನ್ನು ಬೆಳೆಸಿ ಅಂತ ನಾನು ಎಲ್ಲರ ಹತ್ರ ಕೇಳ್ಕೊಳ್ತಾ ಇದ್ದೀನಿ. ನಾನು ಬೋಡಿಯ ರಾಧಾಕೃಷ್ಣ ರೈ ಅಂತೇಳಿ ಪಿರ್ಕಿಲು ಈ ಒಂದು ಚಲನಚಿತ್ರ ನಮ್ಮ ಪರಿಸರದಲ್ಲಿ ಅಂದರೆ ಕುರಿಯ ಗ್ರಾಮದಲ್ಲೂ ಕೂಡ ಹಲವು ಕಡೆ ತುಂಬ ದಿವಸ ಆ ಒಂದು ಚಿತ್ರೀಕರಣವನ್ನು ಮಾಡಿದ್ದಾರೆ. ಆ ಮಕ್ಕಳ ಶ್ರಮವನ್ನು ನೋಡುವಾಗ ನನಗೆ ಭಾಳ ಸಂತೋಷ ಆಗ್ತಾಯಿತ್ತು. ಯಾಕೆಂದರೆ ಒಂದು ಬದ್ಧತೆಯಿಂದ ಆ ಒಂದು ಚಲನಚಿತ್ರವನ್ನು ತುಳುವಿನಲ್ಲಿ, ಯಾಕೆಂದರೆ ನಮ್ಮ ತುಳುನಾಡಿನಲ್ಲಿ ಈ ಒಂದು ನಾವು ತುಳು ಸಂಸ್ಕೃತಿಯನ್ನು ಹೊಂದಿರೋದ್ರಿಂದ ಆ ಒಂದು ಚಿತ್ರ ಇಲ್ಲಿ ಅವರು ಭಾಳ ಶ್ರಮಪಟ್ಟು ಈ ಚಿತ್ರವನ್ನು ಮಾಡಿದ್ದಾರೆ. ನಾವೆಲ್ಲರೂ ಬೆಂಬಲವನ್ನು ತೋರಿಸಬೇಕಾಗ್ತದೆ. ಯಾಕೆಂದರೆ ತುಳು ಸಿನಿಮಾ ಮಾಡುವಾಗ ಕೇವಲ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಮಾತ್ರ ಸೀಮಿತ ಇರೋದರಿಂದ ಮತ್ತು ಕೆಲವು ಸಂದರ್ಭದಲ್ಲಿ ಅದು ಬಾಂಬೆ ಇಲ್ಲಾಂದರೆ ದುಬೈಯಲ್ಲಿ ಓಡುವಂಥ ಒಂದು ವ್ಯವಸ್ಥೆ ಮಾತ್ರ ಇರ್ತದೆ. ಆದ್ದರಿಂದ ನಾವೆಲ್ಲರೂ ಆ ಒಂದು ಚಲನಚಿತ್ರಕ್ಕೆ ಪ್ರೋತ್ಸಾಹವನ್ನು ನೀಡುತ್ತಾ ಎಲ್ಲರೂ ನಾವು ಈ ಒಂದು ಚಲನಚಿತ್ರ ಮುಂದಿನ ದಿವಸಗಳಲ್ಲಿ ಯಶಸ್ವಿಯಾಗಿ ನಡೆಯಲಿಕ್ಕೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಎಲ್ಲ ಒಂದು ಥಿಯೇಟರ್ಗಳಲ್ಲೂ ಓಡುವ ಹಾಗೆ ಮಾಡಬೇಕು, ನಾವೆಲ್ಲರೂ ಸಹಕಾರ ಮಾಡಬೇಕೆಂಬ ವಿನಂತಿಯನ್ನು ಮಾಡ್ತಾಯಿದ್ದೇನೆ. ಮಾತಿನ ಸಮ್ಮುಖದ ನೆರವೇರಿಸಿರಲ್ಲ ಅಂಚನೆ ಈ ಕಾರ್ಯಕ್ರಮದ ಉದ್ಘಾಟನಾ ಸಮಾರಂಭಕ್ಕೆ ಪುತ್ತೂರದ ಫೈರ್ ಬ್ರ್ಯಾಂಡ್ ಅಂಚನೆ ಮಾತ ಜವನರ ಕಣ್ಮನಿ ಅರುಣ್ ಕುಮಾರ್ ಪುತ್ತಿಲ ಸರ್ ಈ ಕಾರ್ಯಕ್ರಮ ಬಂದು ಸೇರಿದ್ದಾರೆ. ಸರ್ ಈ ಕಾರ್ಯಕ್ರಮಕ್ಕೆ ಬಹಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ನಮ್ಮ ಕಾರ್ಯಕ್ರಮಕ್ಕೆ ನಮ್ಮ ಜೊತೆ ಉಳ್ಳೇರೆ ನಮ್ಮ ಬುಡಿಯ ರಾಧಾಕೃಷ್ಣ ರೇಖಲ ಸರ್ ಇವರೆಲ್ಲ ಬಹಳ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾರೆ. ಅಂಚನೆ ಈ ಕಾರ್ಯಕ್ರಮದ ನಮ್ಮ GL ಮಾಲ್ದ ಓನರ್ ಆಯ್ನಂಚಿನ ಸುಧನ್ವ ಆಚಾರ್ ಸರ್ ನಮ್ಮ ಜೊತೆ ಬರ್ತ ಸೇರಿದಿದ್ದಾರೆ. ಸರ್ ಇವರೆಲ್ಲ ಬಹಳ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾರೆ. ಅಂಚನೆ ನಮ್ಮ ಜೊತೆ ಉಳ್ಳೇರೆ ಮಸ್ತ್ ಸಿನಿಮಾಡೆ ಮಸ್ತ್ ಪಾತ್ರ ನಿರ್ವಹಿಸಿನ MK ಮಠ ಸರ್ ಅರ್ಲ ನಮ್ಮ ಈ ಒಂದು ಪ್ರೀತಿದ ಹೋಗ್ಬಿಟ್ಟು ಕೇಂದ್ರ ಬಾರಿ ಮೋಕೆಡ ಬೈದು ಸೇರಿದೆ ನಮ್ಮ ಈ ಒಂದು ಕಾರ್ಯಕ್ರಮಕ್ಕೆ. ಸರ್ ಇವರೆಲ್ಲ ಬಹಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ಅಂಚನೆ ನಮ್ಮ ಜೊತೆ ಬತ್ತ ಸೇರಿದ ಚಿತ್ರ ಮಾತರೆಲ್ಲ ಸ್ವಾಗತ ಮತ್ತೊಂದು ಈ ಒಂದು ಉದ್ಘಾಟನಾ ಸಮಾರಂಭ ನೆರವೇರಿಸಲು ಕೋರುವ ಬಣ್ಣದ ಸರ್ ಅರುಣ್ ಕುಮಾರ್ ಪುತ್ತಿಲ ಸರ್ ಅಂಚನೆ ಬತ್ತಿನ ಮಾತ ಗಣ್ಯರೆಲ್ಲ ಕೇಳುತ್ತದೆ. ಆಚಾರ್ಯ ಸರ್ ನಮಸ್ಕಾರ. ಆ್ಯಕ್ಚುಲಿ ನೀ ನಮ್ಮೇರಿಡೆ ಬರೋಡಾದಿತ್ತಂಡೆ ರಮಾಚಾರ್ಯ ಅಂಡ್ ಆರೋಗ್ಯ ಕಾರಣದಾರಿಗೆ ಬರ್ರೆ ಆತಜಿ. ಸೊ ಮಾತ GL ಕುಟುಂಬದ ಪರವಾದ ಪಿರ್ಕಿಲು ಈ ಚಲನಚಿತ್ರದ ಇಡೀ ಟೀಮ್ ಮತ್ತು ಮುಖ್ಯವಾದ ಆತ್ಮೀಯರನ್ನ ನಿಜವು ಶಿವಪ್ರಸಾದ್ ಮೇರೆಗೆ ಇಡೀ ಕುಟುಂಬದ ಪರವಾದ ಹೃತ್ಪೂರ್ವಕ ಅಭಿನಂದನೆಗಳು. ಹಾಗೂ ಈ ಥಿಯೇಟರ್ ಫಸ್ಟ್ ಟೈಮ್ ರಿಲೀಸ್ ಆಗುತ್ತಿಪ್ಪಣೆ ತುಳು ಪಿಕ್ಚರ್ ಇಂಗ್ಲಿಗೆ ಒಂದು ಭಾರಿ ಖುಷಿತ ವಿಷಯ. ಸೂಪರ್ ಹಿಟ್ ಆವಡಂದು ಯಾನ್ ಮಾಲಿಂಗೇಶ್ವರನ ಪ್ರಾರ್ಥಿಸಿದೆ. ನಮ್ಮ ಅರುಣ್ ಕುಮಾರ್ ಪುತ್ತಿಲ ಸರ್ ಅಂಚನೆ
ಸುಧನ್ವ ಆಚಾರ್ಯ ಸರ್ ಅಂಚನೆ ನಮ್ಮ ಉಡಿಯಾರ್ ರಾಧಾಕೃಷ್ಣ ಸರ್ ಅಂಚನೆ 𝐒𝐻 ಮಠ ಮಾತೆರೆಗ್ಲ ತುಂಬುರುದಾಯಿನ ಧನ್ಯವಾದ ಸಮರ್ಪಿಸುವಂತಲ್ಲ ಅಂಚನೆ ಅಂಚನೆ ನಮ್ಮ ಸುಧನ್ವ ಆಚಾರ್ಯ ಸರ್ಗೆ ಸಣ್ಣ ಕಿರುಕಾಣಿಕೆ ಕೊಡ್ತು ಸ್ವಾಗತಿಸ್ಕೊಳ್ಕೊಳ್ಳೋದಿಲ್ಲ ನಮ್ಮ ಈ ಒಂಜಿ ಪಿರ್ಕಿಲು ಸಿನಿಮಾನ ಮಾತೆಲ್ಲ ಗೆಂದಾದ ಕೊರಡು ಪಲ್ಲದ 10 ಸೇರಿದ ಚಿತ್ರ ಮಾತೆಡಲ ಕೇಳೋದಿಲ್ಲ ನಮಸ್ಕಾರ ಇನಿ ಪಿರ್ಕಿಲು ಮೂವಿ 25ನೇ ತಾರೀಕಿಗೆ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಏರಿಯಾದ ಸ್ಟಾರ್ಟ್ ಆಗ್ತದೆ ಇನಿ ಪುತ್ತೂರು 𝐒𝐻 ಮಾಲ್ದು ಇನಿ ಉದ್ಘಾಟನೆ ಅಂದರೆ ಅರುಣ್ ಕುಮಾರ್ ಪುತ್ತಿಲ ಅಂಚನೆ ನಮ್ಮ 𝐒𝐻 ಮಾಲ್ದ ಓನರ್ ಆಯ್ನ ಅಂಚಿನ ಸುಧನ್ವ ಆಚಾರ್ ಆರ್ಲ ನೆರವೇರಿಸುವುದು ಕೊಡ್ತೇರು ಅಂಚನೆ ಈ ಮೂವಿ ಪುದರೆ ಪಂಟನಲಕ ಪಿರ್ಕಿಲು ಅವು ನಮ್ಮ ಎನ್ನನೆ ಗೊತ್ತಾಪುಂಡು ಒಂಜಿ 4 ಜನಟ್ಟು ಎಂಚ ಒಂಜಿ ಬೇಜವಾಬ್ದಾರಿ ತನಟ್ಟು ಪಿರ್ಕಿಲು ಆತಿತ್ತೊಂದು ಅವು ಅಂಚನೆ ಕಂಟಿನ್ಯೂ ಒಂದು ಜೋಕಲ್ನ ಅಂದಿಟ್ಟು ಬುಕ್ಕ ಅವು ಎಂಚ ಫ್ಯೂಚರ್ ಪರಿಣಾಮ ಬರುಂಡು ಅವು ಪೂರ ಐಟ ಉಂಡು ಬುಕ್ಕ ಐನ ಎಂಚ ಕರೆಕ್ಷನ್ ಮಲ್ತು ನೋಡು ಲೈಫ್ ಎಂಚ ಲೀಡ್ ಮಲ್ಪೋಡು ಬುಕ್ಕ ಅಂದಿಟ್ಟು ಮೂಜಿ ಸಾಂಗ್ಸ್ ಎಲ್ಲ ಉಂಡು ಬೊಕ್ಕ ಒಂದು ಚೂರು ಫೀಲಿಂಗ್ ಟೈಪ್ಲ ಉಂಡು ಸೆಕೆಂಡ್ ಹಾಫ್ ಬರ್ಬುಂಡು ಅವು ಪೂರ ಎಂಕಲೆ ತಾಪನ ಪ್ರಯತ್ನನೇ ಎಂಕಲ ಮಲ್ತದೋ ನನ್ನ ತುಳು ಚಿತ್ರರಂಗನ ಫಿಲ್ಮನ್ನು ಬರ್ತದೆ ಥಿಯೇಟರ್ ತೂತು ಐನ ಸಪೋರ್ಟ್ ಮಲ್ಪಡೋದು ಮಾತಾಡಲಿ ಎಂಕಲ ಕೇಳೋಣ ಓಕೆ ಮಾತಾಡಲಿ ನಮಸ್ಕಾರ ಯಾನು ಈ ಫಿಲ್ಮ್ದ ಸೆಕೆಂಡ್ ಹೀರೋದು ಲೀಡ್ ಮಂತಿದೆ ಸುದೇಶ್ ರೈಂದ್ ಈ ಪಿಕ್ಚರ್ದ ಬಗ್ಗೆ ಪನ್ನೋಡು ಬಂದಂಡ ಖಂಡಿತವಾದ್ಲ ಒಂದು 4 ಜವನೇರಿನ ಪಿರ್ಕಿಲಿನ ಎಂಚ ಅವಂತರಲ್ಲಿ ನಮ್ಮ ಸಮಾಜಕ್ಕೆ ಆ ರೀತಿಡು ಪೂರ ಸಮಸ್ಯೆ ಲಾಪುಂಡು ಬುಕ್ಕ ಆಕ್ಲಿ ಇತ್ತಿರಂದ ಸಮಸ್ಯೆ ಆಕ್ಲಿ ದಾದ ಹೆಲ್ಪ್ ಉಂಡು ಪನ್ಪುನ ಒಂಜಿ ವಿಶೇಷತೆನ ದಿಯೊಂದು ಮಲ್ತಿನ ಚಿತ್ತಿನ ಸಿನಿಮಾ ಆ್ಯಕ್ಚುಲಿ ಇಂದು ಎಂಕ್ಲು ಬಾರಿ ಬಂಗಡು ಮನ ಒಂಜರ ವರ್ಷ ಮಸ್ತ್ ಸ್ಟ್ರಗಲ್ ಮಲ್ತದ ಈ ಒಂಜಿ ಫಿಲ್ಮ್ಗೆ ಓಡಾದೆ ಬಟ್ ಒಂಜಿ ಕ್ಯಾರೆಕ್ಟರ್ ತೆಕ್ಕಿ ಬುಕ್ ಆ ಕ್ಯಾರೆಕ್ಟರ್ನ ಎಂಚ ಮಲ್ಪೋಡು ಐಕ್ ಬಿಡೋದು ಎಂಚ ಆ ಕ್ಯಾರೆಕ್ಟರ್ ಜೀವ ಕೊರಡು ಪನ್ಪುನ నేను ಪೂರ ಒಂಜಿ ಇಂದು ಮಲ್ತದು ಈ ಸಿನಿಮಾಡ್ ಆ್ಯಕ್ಟ್ ಮಲ್ತದ ಖಂಡಿತವಾದ್ಲ ಆ ಮಲ್ತನೇಕ್ ಪ್ರತಿಫಲವಾದ ಇನಿ ಸಿನಿಮಾ ರಿಲೀಸ್ ಆವೊಂದುಂಡು ಸೊ ಇನಿ ರಿಲೀಸ್ ಆದ ಒಂಜಾತ್ ಮಸ್ತ್ ಜನ ಈ ಸಿನಿಮಾನ ತುಯರ್ಲ ಬೈದೇರೆ ಮಸ್ತ್ ಖುಷಿ ಆವೊಂದುಂಡು ಮಸ್ತ್ ಪ್ರೌಡ್ ಆವೊಂದುಂಡು ಖಂಡಿತವಾದ್ಲ ತುಳುನಾಡದ ಜನತೆ ಅದನ್ನು ತುಳುನಾಡದ ಕಲಾಭಿಮಾನಿಲು ನಮ್ಮ ತುಳು ಸಿನಿಮಾನ ಖಂಡಿತವಾದ್ಲ ಇನಿಮುಟ್ಟ ಸೋಲ್ಪೇರ ಬಿಡ್ತುಜೇರೆ ನನಕ್ಲ ಬಿಡುಪುಜೇರು ಪನ್ಪನಂಚಿತ್ತಿನ ಒಂಜಿ ಧೈರ್ಯ ಹೆಂಕೊಂಡು ಅಂಚ ಅದು ಮಾತಿರ್ಲ ಫ್ಯಾಮಿಲಿ ಸಮೇತ ಮಾತ ಫ್ರೆಂಡ್ಸು ಫ್ಯಾಮಿಲಿ ಮಾತಿರ್ಲ ಬತ್ತದು ಈ ಸಿನಿಮಾನ ತೂವೋಡು ಸಿನಿಮಾನು ತೂದು ಸಿನಿಮಾನ ಗೆಂದದು ಕೊರಡು ದಯಬಣ್ಣನ ತುಳುನಾಡದ ಸಿನಿಮಾಗೆ ನಮ್ಮ ಒಂಜಿ ಮಾನ್ಯತೆ ಕೊರಡು ಪನ್ಪುನ ಒಂಜಿ ಎನ್ನ ಒಂಜಿ ಆಸೆ ಸೊ ಮಾತಿರ್ಲ ಬಲೆ ಮಾತಿರ್ಲ ಥಿಯೇಟರ್ ಬತ್ತ ಸಿನಿಮಾ ತೋಲೆ ಎಂಕ್ಲಿನ ಪಿರ್ಕಿಲು ಟೀಮ್ಗೂ ಸಪೋರ್ಟ್ ಮನ್ಪಲೆ ತುಳುನಾಡಿಗೆ ನನಂಜಿ ತುಳು ಸಿನಿಮಾ ತನ್ನ ಕೊಡುಗೆ ಕೊರ್ರೆ ಬೈದಂಡು ಕರಾವಳಿ ಸಿನಿಮಾಸ್ ಲಾಂಚ್ ಅನ್ನೋದು ಪಿರ್ಕಿಲು ಪನ್ಪಿನಂಚಿನ ಸಿನಿಮಾ 25 ತಾರೀಕಿಗೆ ರಿಲೀಸ್ ಆಗ್ತದೆ ಇತ್ತೆ ನಮ್ಮ ಪುತ್ತೂರ್ದ 𝐒𝐻 ಮಾಲ್ ಉಪ್ಪುನಂಚಿನ ಭಾರತ್ ಸಿನಿಮಾ ಸುಡುಲ್ಲ ಮೂವಿ ನಡ್ತೊಂದುಂಡು ಜನಕ್ಲು ತೂವೊಂದುಲ್ಲೇರು ಸೊ ದಾದ ಪನ್ಪೇರು ಮೂವಿ ತೂದು ಬತ್ತೆ ನಕಲ್ನ ಎಕ್ಸ್ಪೀರಿಯನ್ಸ್ ದಾದ ಉಂಡು ಎಂಚ ರಿಯಾಕ್ಷನ್ಸ್ ತಿಕ್ಕೊಂದುಂಡು ಬೆಳಕೇನೊಂದು ವರ್ಕ್ ಸೂಪರ್ ಮೂವಿ ಸೂಪರ್ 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 ಶೋಕಿತ್ತಿನ ಸೂಪರ್ ಸೂಪರ್ ಮಾತೆಲ್ಲ ತೂಪಿನ ಮೂವಿ ಎಡ್ಡೆ ಉಂಡು ಮಾತೆಲ್ಲ ತೂಲೆ ಸೂಪರ್ ತೊಂದರೆ ತೂವಲಿ ಹೊರ ದಕ್ಷಿಣ ಕನ್ನಡ ಜಿಲ್ಲೆದಾಗಲಿ ಪೂರ ತೂದು ಆಗ್ಲಿ ಗೊತ್ತೇ ವ್ಯವಸ್ಥೆ ಅನ್ನಂಡು ಎಡ್ಡೆ ಸೂಪರ್ ಸೂಪರ್ ಕಾಮಿಡಿ ಸ್ಟಾಂಡ್ ಚೆನ್ನಾಗಿದೆ ಒಳ್ಳೆ ಸೂಪರ್ ಪಿಕ್ಚರ್
ಬಾರಿ ಮಸ್ತ್ ಲಾಯ್ಕ್ ಇತ್ತು ಭಾಳ ಎಡ್ಡೆ ಇತ್ತೇನೆ ತುಯ್ಯಾರು ಎಡ್ಡೆ ಸೂಪರ್ ಸೂಪರ್ ಮಂತಲ ಒಂದು ಬಜಿ ಪಿರಿಕಿಲು ಮಾತ್ರ ಅದು ಪುತ್ತೂರದ ಮುತ್ತುಲು ಸೇರಿದು ಮಲ್ತದ ನಂಚಿನ ಸಿನಿಮಾ ಆಯ್ತೊಟ್ಟಿಗೆ ನಮ್ಮ ತುಳು ಚಿತ್ರರಂಗದ ರತ್ನೆಲ್ಲ ಉಳ್ಳ ಅನ್ನಕ್ಕೆ ಮಾತೆಲ್ಲ ತೂದು ಸಪೋರ್ಟ್ ಮಲ್ಪಡೋದು ನಟ್ಕೆ ನಮ್ಗೆ ಸೋಕೊಂಡು ತೂವಲಿ ಎಡ್ಡೆ ಎತ್ತುಂಡು ಒಂಜಿ ಎಡ್ಡೆ ಪ್ರಯತ್ನ ನಮ್ಮ ಊರ್ದಾಗ ಮಾಂತೆರ್ಲ ಇತ್ತೇರು ಖುಷಿ ಅಂಡ ಇಂತುವುದು ಗುಡ್ ಒನ್ ಮೂವಿಡ್ ಮೇನ್ಲಿ ಕಾಮಿಡಿ ಪಾರ್ಟ್ ಆ್ಯಂಡ್ ಸ್ಟೋರಿ ವೈಸ್ ನೈಸ್ ಎಸ್ ಲಾಸ್ಟ್ ಅಂದ್ರೆ ಫಸ್ಟ್ಗೆ ಕಾಮಿಡಿ ಅದೇ ಪೋಂದಿತ್ತುಂಡು ಕಾಮಿಡಿ ಯಾವ್ದು ಪೋಂದಿತ್ತುಂಡು ಬೊಕ್ಕ ಒಂಚೂರು ಎಮೋಷ್ನಲ್ ಆ ಪ್ರತಿಯೊರೇನು ಆ ಕಾಮಿಡಿ ಆ್ಯಕ್ಟರ್ನ ಮೋನಿಡ ಫೀಲ್ ತೂನಾಗ ವೆರಿ ನೈಸ್ ಗುಡ್ ಒನ್ ಭಾರಿ ಖುಷಿ ಆಗ್ತದೆ ಒಂಜಿ ವಿಚಾರ ಅಕ್ಕಲು ಪಿರ್ಕಿನಕ್ಕಲು ಆದಿತ್ತೇಂಡಲ್ಲ ಅಕ್ಕಲು ಒಂಜಿ ಮಾನವೀಯತೆ ದೃಷ್ಟಿಡು ಒಂಜಿ ಅರ್ಜಿಗೆ ಆಪರೇಷನ್ ಒಂಜಿ ವಿಚಾರ ಕಲೆಕ್ಟ್ ಮಾಡ್ತದೆ ಕಾಸನ್ನು ಕೊರಿಯರು ಆಯ್ತು ನಿಜವಾದನಲ್ಲ ಎಂಕು ಭಾರಿ ಖುಷಿ ಉಂಡವು ಆ ಪಿಕ್ಚರ್ ಇಷ್ಟ ಉಂಡು ಭಾರಿ ಇನ್ಸ್ಪೋರ್ಲ್ ಆಗ್ತದೆ ಮೂವಿ ನನ್ನೆಲ್ಲ ಆಯ್ನ ಸಪೋರ್ಟ್ ಮಲ್ಪೋಡು ಮಾತಿರಲ್ಲ ಇನ್ನು ಮೆಗ್ಗೇನ ಆ್ಯಕ್ಟಿಂಗ್ ಮಸ್ತ್ ಖುಷಿ ಅಂಡು ಮತ್ತು ಕಾಮಿಡಿಯನ್ಸ್ ಪೂರ ಮಾತಿರ್ನೆಲ್ಲ ಖುಷಿ ಅಂಡು ಸ್ಟೋರಿ ಪೂರ ಲೈಕ್ ಹೊಸ ಮೂವಿ ತುಳುಟ್ಟು ಸುರುತ ಬಾರಿ ಖುಷಿ ಅಂಡು ಒಂಜಿ ಬೇತೆ ಲೆವೆಲ್ದ ಮುಂದಿತ್ತು ಬಣ್ಣ ಎಂಚ ಮಲ್ತಿದೆ ಪನ್ಪಿನ ಒಂಜಿ ಸುರುತ ವಿಲನ್ ಕ್ಯಾರೆಕ್ಟರ್ ಅದ ಬಾರಿ ಖುಷಿ ಅಂಡು ಅಂಚನೆ ಡೈರೆಕ್ಟರ್ಲ ಪ್ರೊಡ್ಯೂಸರ್ಲ ಬಾರಿ ಮಸ್ತ್ ಸಪೋರ್ಟ್ ಮಾಡ್ತೀನಿ ಅಂಚನೆ ಒಟ್ಟಿಗೆ ಆ್ಯಕ್ಟ್ ಮಾಡ್ದೇನಕ್ಲ ಸುದೇಶ್ ಅವಡು ಅನಿಲ್ ಅವಡು ಬೊಕ್ಕ ವರ್ಧನ್ ಅವಡು ಒಂಜಿ ಬಿಗ್ ಆ್ಯಕ್ಟರ್ನೊಟ್ಟಿಗೆ ಅಕ್ಲೊಟ್ಟಿಗೆ ಆ್ಯಕ್ಟ್ ಮಾಡ್ಪಿನ ಒಂಜಿ ಖುಷಿಯೇ ಬೇತೈತೆ ಅಂಚದು ಒಂಜಿ ಬಾರಿ ಖುಷಿ ಆವೊಂದುಂಡು ಮಾತೆರ್ಲ ಈ ಮೂವಿನ ತೂಲೆ ತುಳುನಾಡುದ ತುಳು ಪಿಕ್ಚರ್ನ ಓರಿಪಾಲೆ ಬಂದಕ್ಕೇನಂದಲೆ ಧನ್ಯವಾದ ರೆಸ್ಪಾನ್ಸ್ ಎಡ್ಡೆ ಆತನು ಶೋಕ್ ಆತಂಡು ಬಾರಿ ಕ್ಲೈಮ್ಯಾಕ್ಸ್ ಪೂರ ಎಡ್ಡೆ ಆತಂದು ಬಂದೊಂದುಲ್ಲೇರು ಮಾತೆರ್ಲ ಒಂಜಿ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಫ್ಯಾಮಿಲಿ ತೂಪಿನ ಅಂಚಿನ ಒಂಜಿ ಮೂವಿ ಮಾತೆರ್ಲ ತೂಲೆ ಬಂದಕ್ಕೇನಂದಿಲ್ಲ ಥ್ಯಾಂಕ್ ಯು ಮಸ್ತ್ ಶೋಕ ಆತನು ಎಂಗ್ಲ ಒಂಜಿ ಎಲ್ಲಿ ಆ್ಯಕ್ಟ್ ಮಾಡ್ತದೆ ನೆಟ್ ಒಂಜಿ ಎಲ್ಲೆಲ್ಲಿ ಕಲಾವಿದರಿಗೆ ಮಸ್ತ್ ಪ್ರೋತ್ಸಾಹ ಕೊಡ್ತಾರೆ ನೆಟ್ ಅದು ತುಳುನಾಡು ಒರಿಪಾಲೆ ಈ ಫಿಲ್ಮಿಗೂ ಸಪೋರ್ಟ್ ಮಾಡ್ಕೊಳ್ಳಿ ಅಂಚನೆ ನನ್ನದಾಗ ಮಸ್ತ್ ಫಿಲ್ಮಿಗೂ ಸಪೋರ್ಟ್ ಮಾಡ್ಲಿಕ್ಕೆ ಏನಂದಿಲ್ಲ ಎಸ್ ಒಂದು ಈ ಒಂದು ಮೂವಿಗೆ ನೀವು ಪುತ್ತೂರು ಚಾರಣೆ ಕೊರನಂಚಿನ ಅರುಣಕುಮಾರ್ ಪುತ್ತಿಲಾದುಪ್ಪು ನೀವು ಆರ್ನೊಟ್ಟಿಗೂ ಫಿಲ್ಮ್ ತೂಯಿನಂಚಿನ ಪ್ರೇಕ್ಷಕರದುಪ್ಪು ಅಕ್ಲೆ ಪಟ್ಟನಂಚಿನ ಪಾತ್ರ ಮಾತೆಲ್ಲ ಬಾರಿ ಎಡ್ಡೊಂಡು ಸಿನಿಮಾ ಬಾರಿ ಖುಷಿಟ್ಟು ಪನೊಂದು ಲೇರು ಮಾತೆಲ್ಲ ತೂಡು ಎಡ್ಡ ಎಂಟರ್ಟೈನ್ಮೆಂಟ್ ಮನ್ಪಿನ ಪಾತ್ರ ಪನೊಂದು ಲೇರು ಸೊ ನಿಕ್ಲೆಗ್ಲ ಮೂವಿ ತೋಡ್ದು ಮಂದಿ ಇತ್ತಂಡ ಪುತ್ತೂರು ಜೀಲ ಬಂದು ಮಾಡಿ ಪುನಃ ಬಾರ ಸಿನಿಮಾಸಿಗೆ ಬರಲಿ ಬರ್ತದೆ ಈ ತುಳು ಸಿನಿಮಾ ತೂವಲಿ ತುಳು ಭಾಷೆಗೆ ನಿಖಲ ಕೊಡುಗೆಯನ್ನು ಕೊರಲಿಂದ ಪನೊಂದು ಧನುಷ್ ಪುತ್ತೂರು ಸುಧಾಕರ್ ಪಾಟೀಲ್ ನೊಟ್ಟಿಗೂ ಗೌತಮ್ ಶೆಟ್ಟಿ ಸುದ್ದಿ ನ್ಯೂಸ್ ಪುತ್ತೂರು. 𝐴𝐵G English Medium School located in Aluppuda, Krishnanagara, Mudnooru, Puttur. Highlights: patriotism-centric education with Bharatiya values. Located in municipality area, a blend of urban and rural atmosphere. Informing the kids' progress to the parents on daily basis. Fine English environment in the classrooms. Effective communication with the parents. Easy access to the school management. Just 3.5 kilometers from Puttur towards Uppinangady. Personal attention to each kid. Admission open for 2023-24. 𝐴𝐵G English Medium School, an unit of 𝐴𝐵G Educational and Charitable Trust, Aluppuda, Krishnanagara, Mudnooru, Puttur. Contact 7338085983 9448485983. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ